Hi lovers family guys, good morning ಮಾತಾಡಕ್ಲ. ಇಂಥ ವ್ಲಾಗ್ದಾದ ಬಂಡ ಇನಿ ನಮ್ಮ ಊರ್ದ ಜಾತ್ರೆ, ನಡಿಬೆಟ್ಟದ ಜಾತ್ರೆ. ಅಂಚ ಅದು ಯಾನ್ ರಾಜರ್ಲ ಕೋಲ ಕೋಲ. ಆ, ಅಂದ್ರೆ ಕೋಲ. ಬಂಡಿ. ಬಂಡಿ ಬಂಡಿ. ನಮಕೊಂದು ನಿಮ್ಮೆಲ್ಲ ಪರ್ಬ ಬಂಡ ಸಾನಿ ಜೈದೇರು ಯಾರನ್ನು ಬಿಡ್ತು ಹೋಗುದಿಲ್ಲ. ಮುಟ್ಟದ ಬಂಡ ಒಂಜಿ ನಡಿಬೊಟ್ಟು ಸಾನದ ಕೋಲಲ ಬೊಕ ಬಪ್ಪನಾಡು ಜಾತ್ರೆ ಅಲ್ಲ. ಅಂದು. ಈ ತಿಂಗಳು ಲಾಸ್ಟ್ ಬಪ್ಪನಾಡು ಜಾತ್ರೆ ಎಲ್ಲ ಉಂಟು. ಅಂದು. ಬಲೆ. ಅದೇ ಬಲೆ, ಪೂರ ಬಲೆ, ಬಟ್ ಕೋಲ ಮುಗಿಯೋಣ ಅಂದು. ಅಂಚ ಸರಿ ಗೈಸ್, ಇಂಥ ವ್ಲಾಗ್ ನಾನು ಸ್ಟಾರ್ಟ್ ಮಾಡ್ಬಿಟ್ಟು ತುಂಬ ನಿಕಲ್ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗಿತ್ತು, ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಲಿ, ಅಂಚನೆ like share comment ಮಾಡಲಿ. ಸರಿ ಗೈಸ್, ಇತ್ತ ಪೋಯಿ ಅಲ್ಪದ ವೀಡಿಯೋ ಪೂರ ಪಾಡುವೆ. ಗೀತಕ್ಕನ ಬೈದೇರು, ದಾಸಕ್ಕಲ ಬೈದೇರು, ರಾಜರ್ನ ನಂದುಲ್ಲೆ ರಾಜರಿಗೆ ಜೋರ್ ಬೇಡ ಆತನ ಅದೇ ರಾಜರೇ. ಒಂದು ಗಂಟೆ ಒಂದಿನ ಮೂರು ಗಂಟೆ ಒಂದು. ಆಮುಂಡರ. ಪೋದ್ ಮತ ಬತ್ತ ನಡಿಬಟ್ಟು ಕೋ ಕೋಲ ನಂಜಿ ರಾತ್ರಿ ನನ್ನ ಶುರು ಅವಡತೆ ರಾಜರೇ. ಅವಳು ಮಸ್ತ್ ಪದ್ಯ ಪೂರ ದೀತೇರು. ಅಂಚ ಅದೇ ಅಲ್ಪ ಜಾಸ್ತಿ ಅದು ವೀಡಿಯೋಸ್ ಪೂರ ಮಲ್ಪರ ಪೋಯ್ಜಿ, ಪಾತೆರ್ರೆ ಪೂರ ಪೋಯ್ಜಿ ಅಂದ್. ಅಂಚ ಅದೇ ರಾಜರೇ, ರಾಜರೇ ದಾಲ ಪನ್ನಿ. ಒಂಜಿ ಜ್ಯೂಸ್ ಲ ಬರ್ರೆ ಬುಜ್ಜೋಲ್ ಮಾರೆ ಅವ್ರು. ದಾಗ್? ಒಂಜಿ ಐಸ್ ಕ್ರೀಮ್ ತಿನ್ರೆ ಬುಜ್ಜು. ದಾದ ಪಂಡ ಸಾನ್ವಿಗೊಂತೆ ಬಂಜಿ ಅಪ್ಸೆಟ್ ಆತಂಡು, ಅದಕ್ಕೋಸ್ಕರ ಯಾನ್ ತಿಂಡಿಜಿ. ಅಂಚ ದಾರ್ಲ ತಿಂಡಿಜಿ ಸೀದಾ ಬತ್ತಿ ಎಂಕ ಕೇಂಡೇರು ಬೋಡ ಅಂದು ಯಾನ್ ಬೊಡ್ಚಿ ಬಂಡೆ. ಅಂಚ ಅದು ಬತ್ತ ತುಕ ರಾತ್ರಿ ತುಕ ಅದೇ ರಾಜರೇ. ಅಂದಕ್ಕೆ ಉರಿಯ ಬೋಂಡ ಮಂಡೆ ಚೇಜ್ ಮಾರೆ. ಅವಂದು ಬಾರಿ ಶೋಕದ ವನಸ್ಲ ಮಾತ್ರ ಅತ್ತೆ. ಹ್ಮ್, ಬಾರಿ ಶೋಕ್ ಇತ್ತಾನೆ ಅಣ್ಣ ಎಂಗುಲ್. ದೇವಸ್ಥಾನದ ವನಸ್ಸು ಏಪಲ ಶೋಕೆ ಆಪುಂಡು. ಹ್ಮ್, ಶೋಕ್ ಉಪ್ಪುಂಡು. ಎಂಗುಲ್ ಪೋನಾಗ ಒಂಜಿ ಗಂಟೆ. ಆಕ್ಚುಲಿ ಸಂಕ್ರಾಂತಿ ಸಂಕ್ರಾಂತಿಗೆ ಹೆಚ್ಚಾದ ವನಸ್ಸು ಉಪ್ಪುಂಡು. ಅಂದ ಅಂದ ಅಂದ. ಆ, ಹಾ. ಇನಿ ಕೋಲಲ ಆನಿಯೇ ಬೂರುಂಡು. ಅಂಚ ಅದಂತೆ ಗೌಜಿ ವನಸ್ಸು. ಹಾ, ಗೌಜಿ ಗೌಜಿ. ಅಂಚ ಅಮ್ಮನ ಕುಲ್ಲದಿಕ್ಕೇರು ಒಂತೆ ಜಾಲಿ ಅಂಡ್ ಪಾತೆರ್ರೆ ಪೂರ ಅತ್ತೆ. ಈಜನೆ ಅಲ್ಲ ರಾಜರ್ಲ. ಅಂದ್ರೆ ಅಡೇ ಜನ ಜನ ಮನ್ಪಂದ ಕುಲೊಂದು ಒಂದು ಬೈದೂರು. ಅಮ್ಮ ಸುರು ಪೋದು ಒಣಸ್ ಮಂತ್ ಬೈದೇರು ದಪಂಡ ಬಾಲೆ ಇಲ್ಲಡುಪು ನೆಡ್ದವರ ಬೇಗ ಪೋತೇರು. ಜೈದೇರು. ಅಂಚ ತೂಕ ಸಾನ್ವಿ ಲಕ್ಕಿ ಬೊಕ್ಕ ಅಲ್ಲಂಚ ಗೊಬ್ಬಟ್ಟಿಗೆ ಅಂಚನೆ ರಾತ್ರಿದ ಕೋಲ ಪೂರ ತೊಚ್ಪಾವೆ. ಎಂಗ್ಲ ಸಾನ್ವಿ ಬಾಬಾ ಲಕ್ಕಿ ಏರ್ತುಲೆ ಆರು ಆರು ನಮ್ಮ ಏರ್ ನಂಗಿ ಪಾಡೊಂದೇರು ತಿಳಿ. ಬಾಬಾ ಒಂದು ಏರ್ ನಂಗಿ ಪಪ್ಪ ನಂಗಿ ಪಪ್ಪ ನಂಗಿ ದೇವ ನೀರು ಶೋಕ್ ತೋಜುಂಡೆ ತುಕ ಯಾರ ನಮ್ಮ ಗೈಸ್ ನಕ್ಲೆ ತೋಚ್ಪಾಲೆ. ಅಂಚಿಂಚಿ ಪೋಜು ಏತುದ್ದಾಪುಂಡು ತೂಕನ, ಏತುದ್ದಾಪುಂಡು ತೂಕನ ಅಂಗಿ. ಹಾ, ತೋಚ್ಪಾಲೆ ಪೊಲಿ ಪೊಲಿ ನಮ್ಮ ಗೈಸ್ ನಕ್ಲೆ ತೋಚ್ಪಾಲೆ. ಎಂಗನ ಸಾನ್ ಬಾಬನ ಅಂಗಿ ತಿಳಿ ಏತು ಶೋಕತೆ ಉದ್ದಾದು. ಎಂಚ ಎಂಚ ತಿರ್ಗುನು, ಎಂಚ ಸಾನಿ ತಿರ್ಗುನು? ವಾ, ಜಾರುಂಡಿಯ ವಂಗಿ ಅಂಗಿ ಜಾರುಂಡಿಯೇ. ಸಾನಿ ಅಮ್ಮಲ್ ಪಪ್ಪಲ ದೂರ ಪೋದ್ ಬರ್ತೀನಿ. ಹ್ಮ್, ಟಾಟ ಬಾಬನ್ ಬುಡ್ದು ಪೋಯಿನಿ. ಶೇ, ಎಂಗಲ ಸಾನ್ ಬಾಬಾ ನಾನು ಬುಡ್ದೆ ಪೋಯಿನಿ. ಎನ್ನ ಡ್ರೆಸ್ ತೂದು ಶಾಕ್ ಅಲ್ಲೇಗ್. ಹಾ, ಪೋಯ್ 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 ಹಿತ್ತಲ್ಲ ಪೋಯ್ ಪೋಯ್ ಪನ್ಪೊಲು. ಅದೇ ಅದೇ ಸಾನ್ ಬಾಬಾ ಪೋಯಾ. ಪೋಯ್ ಪೋಯ್ ಪೋಯ್. ಹಾಯ್ ಮಲ್ಪಲೆ ನಮ್ಮ ಗೈಸ್ ನಕ್ಲೆ ಹಾಯ್. ಮೊರಣಿದ ವೀಡಿಯೋ ನಿಕುಲ್ ಮಸ್ತ್ ಚೆನ್ನಾಗಿ ಕೇಂದಿತ್ತಾರೆ. ಇಂಕ್ ಇಂಜೆಕ್ಷನ್ ಬಗ್ಗೆ ಕ್ಲಿಯರ್ ಅದು ಪನ್ಲೇನ್ ಪಂದ್ ಸಾನಿನ್ ತೂವೊಂದಿತ್ತದ ಯಾನ್ ಆಯ್ತಾ ಡೀಟೇಲ್ ಕೊರ್ಪಿನೇ ಮದತ್ ಪೋಯೆ. ಐಕ್ ಇನಿ ಪನೊಂದುಲ್ಲೆ. ನಿಕ್ಲೆ ತಾಯಿ ಕಾರ್ಡ್ ಮಾತ ಡೀಟೇಲ್ಸ್ ಲ ಕೊಡ್ದು ಪೇರು, ಒವೋ ಇಂಜೆಕ್ಷನ್ ಒವೋ ಡ್ರಾಪ್ಸ್ ಅಂತ ಪಂದ್. ಬಟ್ ನಿಕುಲ್ ಕೇನ್ can ಮೂಲ್ ಪನೊಂದುಲ್ಲೆ. ಫಸ್ಟ್ಗೆ ಡಿಪಿಟಿ ಬೊಕ ಎಮ್ ಆರ್ 2 ಬೊಕ ಜೆಇ 2 ಪಂದ್ ಮೂಜಿ ಇಂಜೆಕ್ಷನ್ ಉಂಡು. ಅಂಚನೆ ಒಪಿವಿ ಬೊಕ ವಿಟಮಿನ್ ಎ 2 ಪಂದ್ ರಡ್ಡ್ ಡ್ರಾಪ್ಸ್ ಉಂಡು. ಸೊ ರಡ್ಡ್ ಡ್ರಾಪ್ಸ್ ಮೂಜಿ ಇಂಜೆಕ್ಷನ್. ಒಂಜಿ ಕೈ ಕೊರ್ಪೇರು, ಅಂಚನೆ ರಡ್ಡ್ ಕಾರು ಕೊರ್ಪೇರು. ಒಂಜಿ ಕೈತ ಅಂಚನೆ ಬಲತ ಕಾರ್ದ ಬೇನೆ ಉಪ್ಪುಜಿ, ಎಡತ ಕಾರ್ದ ಮಾತ್ರ ಮಸ್ತ್ ಬೇನೆ ಉಪ್ಪುಂಡು. ಕಾರನ್ ಪಂದಾರೆ ಆಪುಜಿ ಜೋಕ್ಲೆಗ್. ಉಂದೆಟ್ ರಡ್ಡ್ ರಡ್ಡರ ದಿನ ಜ್ವರ ಬರ್ಪುಂಡು, ಕಂಟಿನ್ಯೂ ಆದ್ ಜ್ವರ ಬರ್ಪುಂಡು. ದಾಲ ಪೋಡುಂದು ಇಜ್ಜಿ ಮಾತ್ರ, ಬಟ್ ಜೋಕ್ಲೆಗ್ ಒಂತೆ ಬೇನೆ ಜಾಸ್ತಿ ಇಪ್ಪುಂಡು ಆತೆ. ಅದಕ್ಕೋಸ್ಕರ ಮಸ್ತ್ ಜನ ಕಮೆಂಟ್ ಪಾಡ್ನೆಕ್ ಇನ್ನಿತ ವೀಡಿಯೋ ಡ್ಯಾನ್ ಅವೆನ್ ಕ್ಲಾರಿಫೈ ಮಂತೊಂದಿಲ್ಲ. ನೆಟ್ ನಿಕ್ಲೆ ದಾಲ ಡೌಟ್ ಇತ್ತಂಡ ನಿಕಲ್ನ ತಾಯಿ ಕಾರ್ಡನ್ ಚೆಕ್ ಮನ್ಪೊಲಿ, ಓ ಒಂದು ತೂವೊಲಿ ನಿಕುಲು. ಎಂಗನ ಶಾನ್ ಬಾಬಾ ತುಲು ವಿಮಾನ ತುಪಿನ್ ಮಿತ್ತಡ್ ಪೋವೊಂದುಂಡು ವಿಮಾನ. ಬಟ್ ಅವು ತೋಜ್ಜಿ ಬಾರಿ ಎಲ್ಲಿ ಉಂಡೆ ಕಡೆ ಒಂಜಿ ಪೋತುಂಡು. ಬಾರಿ ಶೋಕಿತ್ತನ್ ಮಾತ್ರ, ತಿರ್ತಿರ್ದೆ ಪೋತುಂಡು ಅತೆ ಬಂಗಾರು ಅತೆ. ಆ ಪೋಂಡ್ ಮಗ ಪೋಂಡ್. ಯಾನ್ಲ ಸಾನ್ವಿಲ ಒಂತೆ ಮಿತ್ತು ವಾಕಿಂಗ್ ಪಿದಡಿಯ. ಅಂಚನೆ ಸಾನ್ವಿಗೊಂತೆ ಬಂಜಿ ಸರಿ ಇಜ್ಜಿಂದ ಪಂಡೆ ಯಾನ್. ಒಂತೆ ಲೂಸ್ ಮೋಷನ್ ಶುರು ಆತನ ಲೆಗ್ಲ. ಐಕೋಸ್ಕರ ಕಾಂಡೆ ಓಡ್ದ ಕಷಾಯ ಮಂತ್ ಕೊರಂಡು ಅಂಚನೆ ಇತ್ತೆ ಒಂತೆ ಆರೋಟಿ ಮಂತ್ ಕೊರಿ ಅವು ತೋಚ್ಪಾವೆ ನಿಕ್ಲೆಗ್ ಎಂಚ ಮಲ್ಪುನು ಪಂದ್. ಅತಿಶಾನ್ ಬಂಗಾರ, ಇತ್ತೆ ನಮ್ಮ ದೂರ ಪೋಪಿನಿ, ಟಾಟ ಪೋಪಿನತೆ. ಅಂಬ ಇಜ್ಜಿ ಮಗ, ಅಂಬ ಟಾಟ ಪೋತನ್, ಅಂಬ ಟಾಟ ಪೋತನ್. ರಾಜೇರ್ ಮಿತ್ತುಡುಲ್ಲೇರ್ ತುಲೆ ತೋಜೊಂದು ಪೇರ್ ನಿಕ್ಲೆ. ರಾಜೇರ್ ಮಿತ್ತುಲ್ಲೇರು, ಸಾನ್ಬಾಬು ಮೂಲ್ಲೇರು, ಆರ್ ಪೋಪೆ ಪಪ್ಪ ಪನೊಂದುಲ್ಲೇರು. ಪೋಯಿನಮ್ಮ ಅಡೆಗ್ ಒಂತೆ ಬೇಲ ಆವೊಂದುಂಡು, ಅಂಚ ಆತಾರ್ ತೂವರೆ ಪೋಪಿನಿ. ಅಂಚನೆ ಕುಲ್ಲ ಪಿರೋಡ್ ಪೋವೊಂದುಲ್ಲ. ಅತಿ ಚಂದ ಬಂಗಾರ, ಅತಿ ಮಗ ಮುಂತಲೆ. ಗೈಸ್, ಎಂಗಲ್ಲ ಸಾನ್ ಬಾಬಾ ನೀರಿಡುಗ ಬಂದುಲ್ಲೇರು. ಅವೇ ಗೈಸ್, ಜೋಕ್ಲೆ normally loose motion ಪುರ ಸುರುವ ಅನಾಗ ಒಂಜ ಪುರಿ ಅಡಿ ಲಕ್ಕನೆಕ್ ಯಾನಿಕ್ಲೆಗ್ ಆಲ್ರೆಡಿ ದುಂಬುದ ವೀಡಿಯೋ ಪಂತೆ, ಅಂಚ ಮಂತು ಕೊರಡು. ಒಂದು ಸಾನ್ವಿಗ್ ನಾರ್ಮಲಿ ಒಂದು ಫುಡ್ ಇನ್ಫೆಕ್ಷನ್ ಆಯಿ ಹಿಡ್ದವರ ಚೂರು ಲೂಸ್ ಮೋಷನ್ ಶುರುವಾಂಡ್. ಐಕೋಸ್ಕರ ಆರೋಟಿನ್ ಕೊರೊಂದುಲ್ಲ ಯಾನ್. ಆರೋಟಿನ್ ನಾರ್ಮಲ್ ಆದ್ ಒಂಜಿ ವರ್ಷದ ಮಿತ್ತದ ಜೋಕ್ಲೆ ಕೊರೊಲಿ, ದಾಲ ಪ್ರಾಬ್ಲಮ್ ಇಜ್ಜಿ. ಕಾಂಡವಯ್ಯ ಐಟೆ ಉಂತುಂಡು loose motion. So ಒಂಜಿ ರಡ್ಡ್ ದಿನ ತೂಲೆ, ಅವು ಆಯ್ಜಿಡ ಡಾಕ್ಟರ್ನ ಕನ್ಸಲ್ಟ್ ಮಲ್ಪುನನೆ ಬೆಟರ್. ಬಟ್ ಸಾನ್ವಿಗ್ ಓಕೆ, ಮಲ್ಲೆಜ್ಜಿ, ಪ್ರಾಬ್ಲಮ್ ಇಜ್ಜಿ. ಪಿರವುಡು ತೂವೊಂದು ಪರ್ ರಾಜರ್ಲ ಸಾನ್ವಿಲ ಬರೊಂದುಲ್ಲ ಇರ್ತಲೆ. ರಾಜರು ಬಾರಿ ಬಂಗೋಡು ಸಾನ್ವಿ ಮಂಡೇರು ಇಲ್ಲ ತಂಪು ಪೋಪುಜಿಂದಿ ಯಾಂತುಲ್ಲ ತಾತಿ ಜನ ಅದೇ ಬಕ. ದಾಲ ಆಪುಜಿ ಅದೇ, ನಾವು ಒಪ್ಪುನೆ ಗುಡ್ಡೆ ಯಾನಿಲ್ಲ ಅಡುಪು ನೀರು ಗುಡ್ಡೆ ಅಡುಪು. ಗುಡ್ಡದ ನಡುಟು ಇಲ್ಲುಪ್ಪುನು ಅದೇ, ಗುಡ್ಡೆಯ ನಡುವಿನಲ್ಲಿ ಒಂದು ಮನೆ ಒಂದು. ನಮ್ಮ ಟಾಪ್ ವ್ಯೂ ನಿಕುಲು ತೂದುಪಾರು, ಮಸ್ತ್ ಅತಿ ವೀಡಿಯೋ ತೂದುಪಾರು. ಇತ್ತೆ ಬಾರಿ ಕಮ್ಮಿ ಅನ್ ಬರ್ಪಿನಿ ಇಂಚೆ ದಪಂಡ ಸಾನಿಲ್ಲ ತೊಂಬರನೆ ಬಾರಿ ಕಷ್ಟ. ಡೌನ್ ಉಂಡು ತೂವೊಂದುಪ್ಪಾರ್ ಅದೇ. ರಾಜರೇ, ರಾಜರಿಗೆ ಆಪುಜಿ ಎಂಕ ಆಪುಂಡ ಬೊಕ ಅದೇ. ಸಣ್ಣ ದೂರ ಬೈದಿವೀರ್ ಇತ್ತ ಕೋಲ ಬರುಂಡತೆ ಬಾಬಾಗ್ ಕೋಲಾಗ್. ಪುಗ್ಗದ ತಂಡ ಪುಗ್ಗ ಬೈಜ್ಜಿ ಮಾರೆ. ಪುಗ್ಗ ಇಜ್ಜಿ ಅಂದ್, ಪುಗ್ಗ ಇಜ್ಜಿ ಅವಳು. ತೂದು ಬತ್ತ ಲೈಟ್ ದ ಪುಗ್ಗ ಇಜ್ಜ ಅಬ್ಬ ಇರ್ನ. ಪಕ್ಕ ದಾದ ಅನ್ಪುನಿತ್ತೆ. ಬೇತದಾದ ದೇತೊಂಗನ ಬೇತದಾಲ ಬೋಡ. ಓ ಬೋಡು, ಪುಗ್ಗನೆ ಬೋಡೆ, ಪುಗ್ಗ ಇಜ್ಜಿ. ಲೈಟ್ ದನೆ ಪುಗ್ಗ ಬೋಡೆ. ಆ ಶೇ, ಲೈಟ್ ದ ಮಲ್ಪ ಅವಳ ಅಂದನ. ಲೈಟ್ ಪಾಡಾಗ. ಅತೆ ಮೂಂತು ಒಂದು ಪರ್ನಿಕುಲು ಈತ್ ಮಲ್ಲ ಚಮಚೋಡು ಅರ್ಧ ಚಮಚದ ಅತ್ಯಾನ್ ಮೂಲ ಆರೋಟಿದ ಪೊಡಿನ ಪಾಡೊಂದುಲ್ಲೆ. ಅಂಚೆನೆ ಐಕ್ ಒಂಜಿ ಎಲ್ಯ ತುಂಡುದಾತ್ ಕಲ್ಸೆಕ್ಕರೆ ಪಾಡೊಂದುಲ್ಲೆ. ಅಂಚೆನೆ ಒಂಜಿ ಮೀಡಿಯಂ ಸೈಜ್ ದಾತ್ ಲೋಟೆಡ್ ಒಂಜಿ ಲೋಟೆ ಫುಲ್ ನೀರು ಪಾಡೊಂದುಲ್ಲೆ ಯಾನ್. ಅಂಚೆನೆ ಚಿಟಿಕೆ ಉಪ್ಪು ಈತೆ ಪಾಡ್ದು ಶೋಕ್ ಮಂತದ ಕೊದ್ದೆ ಅವಡು. ಮಸ್ತ್ ದಪ್ಪಲ ಮಲ್ಪರೆ ಬಲ್ಲಿ, ಜೋಕುಲು ಪರ್ಪುಜ, ತೆಳುವು ಮಲ್ತು ಕೊರೊಡು. ಯಾನ್ ನಿಕ್ಲೆಗ್ ತೋಚ್ಪಾವೆ ಏತ್ ಮನ್ಪೊಡು ಪಂದ್. ಮೂಲ್ತು ಒಂದು ಪರ್ತುಲೆ ಇದೇ ಕನ್ಸಿಸ್ಟೆನ್ಸಿ ಕೊರ್ಲೆ, ಜೋಕುಲು ಖಂಡಿತವಾದ್ಲ ತಿನ್ಪೇರು. ಅವೇ ನಿಕುಲು ನೆರ್ದು ದಪ್ಪ ಮಿನಿ ಮಂತು ಕೊರಿಯರಡ ಒಂಜಿ ಚಮಚ ತಿನ್ನಗನೆ ವಂಕದೆ ಕನ್ಪೇರು. ಈತ್ ಮಂತು ಕೊರ್ಲೆ, ಒಂಚೂರು ಕಲ್ಸೆಕರೆ ಪಾಡುಡೆ ಆಪುಂಡೆ ಆಪಂಡ ಜೋಕುಲು ಚಪ್ಪೆ ಚಪ್ಪೆ ತಿನ್ಪುಜ, ಐಕೋಸ್ಕರ. ಗೈಸ್, ಪಿದಡಿ ಎಂಕುಲು ಸಾನ್ವಿಲ್ಲ ರಾಜರ್ಲ ತುಲೆ ಅಲ್ಲೇರು. ಅವಳು ಯಾ ಮೈಕ್ ದೀತಿಜಿತೆ ಮೂಲು ಕೇರೊಂದುಪ್ಪು ನಿಕ್ಲೆಗ್. ತೂಕ ಪೋಯಿ ಅಂತೆ ಕೋಲಾಪುರ ತೂದು ಬರ್ಕ ನಮ್ಮ. ಎಂಗಲ್ಲ ಸಾನ್ವಿ ತುಲಿ ಗಟ್ಟಿ ಬತ್ತಂದೆ ಎಂಚ ಬತ್ತನ್ನು ಗಟ್ಟಿ ಪಪ್ಪನ ಪಪ್ಪನ್ ಗಟ್ಟಿ ಬತ್ತನ್ನೆ. ಆ ಎಂಚನೆ ಟೊಪ್ಪಿ ಪುರ ಪಾಡ್ದು ಫುಲ್ ಜಿಗ್ಗಾತೆರಾರು. ಅರೆಗ್ ಕೆಲವು ಗೊಬ್ಬನ ಪುರ ದೆತೊಂಡ್ರುಂಡಿಗಿನಿ ಅತೆ ರಾಜರೇ ತೂಕ. ಅವೇ ಪೊಯ್. Saanvi ಸನ್ ಬಾಬಾ ಗೋವಾ ಗೊಬ್ಬನ. ಎಲಿ ಆವ ಎಲಿ. ಎಲ್ಲಿ ಬೋಡಾ? ಲೈಟ್ ಆಗುದು, ಲೈಟ್ ಆದ್ಮೇಲೆ ನೋಡ. ಜಿಜ್ಜು ಜಿಜ್ಜು ಬೀಳದು ಜಿಜ್ಜುಗ. ಗೈಸ್, ಕೋಲ ಆವೊಂದುಂಡು. ಎಂಕುಲು ಒಂತೆ ತೂಯ ಬತ್ತ. ಸಾನ್ವಿ ಮೆಡಿಕೊಂತ ಅಲ್ಕದ ಪೂರ ಬೂರೊಂದುಲ್ಲಳು. ಒಂಚೂರು ಕುಳ್ಳೋಡುಂದೇನೋ ಉಂಟೆ ಅನ್, ಬಟ್ ಆಯಿ ಚುಕ ಅತ್ತೆ ರಾಜರು. ಸಾನ್ವಿ ಅಂತ ಮಲ್ಲ ಆಡ್ಬಾಗ. ಒಂಚೂರು ಮಲ್ಲ ಆವಡ ಅಲ್ಲಿ ದಿನ. ಅಂದ್ ಸರಿ ಗೈಸ್, ನಾಳೆ ಇಲ್ಲ ಪೋಪಿನಿ. ಬಚ್ಚಂಗಾಯಿ. ಅಂದ್ ದಾಲ ತಿಂಟಿಜೆ ಅಂಚ ಪೋದ್ ಮತ್ತ ಬತ್ತ ಗೈಸ್. ತುಲೆ ಸಾನ್ವಿ, ತುಲೆ ಎಲ್ಲಿಟ್ಟು ಗೊಬ್ಬೊಂದುಲ್ಲೇರ್. ಓ ತೋ, ಅದು ಏಟು ತೂರು ಅಟ್ಟುಂಡು. ಅಂದು ಮಾರೆ, ಕೆಂಪು ಕೆಂಪು ಉಂಡು ಅದು ಸಾನ್ವಿ. ಓ, ಹೆಂಗಲ್ಲ ಸಾನ್ವಿ, ಬಾರಿ ಕಮ್ಮಿ ಬಜೆಟ್. ಕಮ್ಮಿ ಬಜೆಟ್ ಏನಂತಾರೆ ಗೊಬ್ಬನ. ಅಂದ್ ಓಲ ಬೊಡ್ಚಿ ಎಂಗಲ್ಲ ಸಾನ್ವಿ, ಖಾಲಿ ಎಲ್ಲಿ ಮಾತ್ರ. ಅಲ್ಲ, ಎತ್ತೆಲ್ಲ ಬೊಡ್ಚಿಗೆ, ಪುಗ್ಗ ಬೊಡ್ಚಿಗೆ ಎಂಗಲ್ಲ ಸಾನ್ವಿ. ಆ ಎಲ್ಲಿ ಎಂಚ ಪೋಪಿನ ಮಗ? ಓ, ಎಲ್ಲಿ ಬೂರುಂಡಿಯೋ ಸಾನ್ವಿ? ಬಿಡ್ಲಿ, ಎಂಚ ಪೋಪಿನಿ? ಎಲ್ಲಿ ಎಲ್ಲಿನ ಬಿಡ್ಲಿಗೆ? ಹಾಂ, ಎಂಚ? ಹಾಂ, ಪಪ್ಪಾಗೆ. ಹಾಂ, ಪಪ್ಪಾಗೆ. ಓ ಓ, ಎಲ್ಲಿಗೆ ಜಾಗಿ, ಎಲ್ಲಿಗೆ ಜಾಗಿ ಆವುಜಿಯಾ? ಶೇ, ಅದೇ ಅಂದ್ ಬಾರಿ ಮಲ್ಲ ಎಲಿ, ಉಪದ್ರಕಾರಿ ಎಲಿ ಅತನ ರಾಜರೇ. ಓ, ಹೊಡೆ ಬೊಂಡಿಲಿ. ಹ್ಞೂ, ಒಯ್ಪುಲೆ ಬೀಲ, ಒಯ್ಪುಲೆ ಬರ್ತದಾಯ್ತಾ? ಎಲ್ಲಿತ ಬೀಲ ಒಯ್ಪುಲೆ? ಬೀಲತ್ತು ಕಪ್ಪುದ. ಹಾಂ, ಕಪ್ಪುದ ಒಯ್ಪುಲೆ. ಅವತ್ತು ಅವತ್ತು ಒಂದು ಒಯ್ಪುಲೆ ಅಂದೆ ಕೈಗೊಳ್ಳೆಗೆ. ನೇನು ಪತ್ಲೆ, ನೇನು ಪತ್ಲೆ. ಹಾಂ, ಒಯ್ಪುಲೆ. ಒಯ್ಪುಲೆ ಪಿರ ಒಯ್ಪುಡು, ನೀ ಇಂಚೆ ಒಯ್ಪುಡು. ಒಯ್ಪುಲೆ ತುಕ. ಪಪ್ಪ ಎಂಚ ಬಂದು ಕೊರ್ನಿ ಬಾಬಾಗ? ಎಂಚ ಬಂದು ಕೊರ್ನಿ ಪಪ್ಪ? ಎಂಚ ಬಂದು ಕೊರ್ನಿ ಪಪ್ಪ ಬಾಬಾಗ? ಇಜ್ಜೆ, ಪಪ್ಪನೆ ಮಲ್ತು ಕೊರಡು. ವೈನಿ ಸಾನ್ವಿ ಎಲ್ಲಿ ತೊಟ್ಟಿಗೆ ಜೆಪ್ಪುವಲ್ಲ? ಅದೇ ಅದೇ ಸಾನ್ವಿ, ಎಲ್ಲಿ ತೊಟ್ಟಿಗೆ ಜೆಪ್ಪುವಾರಾ? ಸಲ್ಮಂಗರ wow. Wow, super, wow. ಅವಿತ ಹೊರಗೊತ್ತಾಣ ನನಗೆ ಅದೇ ಬಡೂಲ್. ಸರಿ ಗೈಸ್, ಸಾನ್ವಿ ಯಾರ ಮಾತಿಗೆ ಗೊಬ್ಬೊಂದು ಲೇರಿ ಎಲ್ಲಿ ತೊಟ್ಟುಗು. ಇತ್ತೆ ಏಟ್ ಪೊರ್ತು ಜೆಪ್ಪುರೆಂದು ಗೊತ್ತು ಜೆಂಕ್. ತೂಕ, ಎಂಕೊಂದು ಆಸೆ ಇತ್ತು ಮಾತ್ರ ಕೋಲು ತೂ ಓಡುನ್ ಪಂದು, ಬಟ್ ಆಯ್ಜಿ. ಅದೇ ರಾಜರೇ, ತೂಕ, ನೆಕ್ಸ್ಟ್ ಟೈಮ್ ತೂಕ. ಸರಿ ಗೈಸ್, ಇಂಥ ವಿಡಿಯೋದಲ್ಲ ಟಿಪ್ಸ್ ಪನ್ನೆಡ್ದಲ್ಲ ಡೌಟ್ ಇತ್ತಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲಿ. ಇಂಥ ವ್ಲಾಗ್ ಅಂಜಿ ಇಷ್ಟ ಆದಿತ್ತಂಡ please like, share, subscribe ಮನ್ಪ್ಲೆ, ಅಂಚನೆ ಕಮೆಂಟ್ ಮನ್ಪ್ಲೆ. ನೆಕ್ಸ್ಟ್ ವ್ಲಾಗ್ ಇರ್ತಿಗ ಆತನ. Stay tune, tata, bye. Tata ಅನ್ಪ್ಲೆ ರಾಜರೇ, ಟಾಟಾ ಅನ್ಪ್ಲೆ, ಬಾಯ್.